ಹಲೋ ಹಾಯ್ ಮಾತಿರ್ಲಪ್ಪು ಹಲೋ ಹಾಯ್ ಮಾತೆ ಇಂಚಲ್ಲಾರು ಎಂಕಲ್ ಅಂತ ಸೌಖ್ಯ ಎಂಕಲ ಏಪಲ ಇಂಚೇನೆ ಎಂಕಲ್ ಪೂರ ಪಿದಾಡಿ ಏಪಲ ಪಂಡಿಲಕನೆ ನಮ್ಮ ರಾತ್ರಿ ಸಂಚಾರಿ ಪಿದಾಡ್ ಪಿದಾಡ್ದು ಬರ ಇಲ್ಲಡ ಎಂಕ್ಲೆಗ್ ಟೈಮೇ ತಿಕ್ಕೊಚ್ಚಿ ಪಿದಾಡ್ದು ಕೂತ ಆದಾಯ್ ಬೊಕ್ಕ ಗಾಡಿ ಇರುವತ್ತ ಕುಲುದು ವಿಡಿಯೋ ಮಲ್ಪುಣ ಎಂಕಲ ಹಾಯ್ ಹಾಯ್ ಆಕ್ಚುಲಿ ಗಂಟೆ ಇತ್ತೆ ಆಜರ ಅಂಡ್ ನಮ್ಮ ಇತ್ತೆ ಉಡುಪಿ ಪೋಂದಿಲ್ಲ ಉಡುಪಿಡ್ದ ದುಂಪೋಡು ಇಂಜಿನ ಉಪ್ಪೂರು ಉಪ್ಪೂರು ಅವಳು ಎನ್ನ ಚಿಕ್ಕವನ ಮಗಲ್ನ ಇಲ್ಲಾಗ ಪೋಂದುಲ್ಲ ತೋಡು ನನ್ನ ಬ್ಲಾಕ್ ತಿಕ್ಕೊಂಡು ಅದ ಅದ ತಿಕ್ಕೊಂಡು ಎಂಚಿನ ಎಂಚ ಉಂಡು ಗಂಟೆ ಎತ್ತುವ ದಯಪಂಡ ಕುಡ್ಲದೈತೆ ಸಿಚುವೇಶನ್ ಎಂಚ ಉಂಡು ನಂತೂರು ಬ್ಲಾಕ್ ಇಡು ಇಡ್ಡಿ ನಂತುಡು ಉಪ್ಪುಜ ನಂತುಡು ಒಣ್ಣು ನಮ್ಮ ಕತೆ ಕಟ್ಟು ಅಂದು ಕೆಪಿಟಿ ನಂತೂರು ಬ್ಲಾಕ್ ಎಪ್ಪುಂಡು ಕೆಪಿಟಿ ಕೆಪಿಟಿ ಬ್ಲಾಕ್ ಎಪ್ಪುಂಡು ಆಯ್ತಾ ಪಿರಾಡು ನಮ್ಮನ್ನ ಕದ್ದಿ ಪಾರ್ಕ್ ಅಲ್ಪ ಅಲ್ಪ ಕೆಲಸ ಬ್ಲಾಕ್ ಬ್ಲಾಕ್ ಎಪ್ಪುಂಡು ಅನಾವಶ್ಯಕವಾದ ಅಲ್ಪ ಅನಾವಶ್ಯಕವಾದ ಬ್ಲಾಕ್ ನಮ್ಮ ಇಂಜಿನ ಬೈ ಸೀದಾ ವಾಮಂಜೂರ ಅದು ಕಾವೂರು ಅದು ಬೈ ನಾವು ಬೆಸ್ಟ್ ಹೆಂಗೊಂಚೂರು ಪಾತೆ ನಂದು ಅಣ್ಣ ಬಾಯ್ ಒಂಚೂರು ಬೇನೆ ಅಂದಮ್ಮ ಹಾಯ್ ಹಾಯ್ ಶೀತ ಅಪ್ಪನಂದು ದಾದ ಎಂಕ್ಲ ಮೈಕೆ ಬೇನೆ ಎಂಕಲ ವಿಡಿಯೋ ಪಣ್ಣಕ್ಕೆ ಎಡ್ಡೆ ರೆಸ್ಪಾನ್ಸ್ ಉಂಡು ಕಂಟಿನ್ಯೂ ಮಲ್ಪುಗ ಮಲ್ಪುಗ ಅಂದ್ರೆ ಎಂಕ್ಲಿಗೆ ಟೈಮ್ ಯಾವ್ಜಿ ಎಂಕಲ ಏಪಲದ ಡೈಲಾಗ್ ಅವು ನಾನು ಮಲ್ಪೋಡು ನಾನು ಹಠ ಕಾಟದ ಮಲ್ಪನೆ ಖಂಡಿತ ಹಠ ಕಾಟದ ಬುಡ್ರೆ ಅಜ್ಜಿ ನಿಕ್ಲ ಸಪೋರ್ಟ್ ಮಾತ್ರ ಮಲ್ಪಲೆ ಎಂಕ್ಲ ಖಂಡಿತ ವಿಡಿಯೋ ಮಲ್ಪುವ ನಿಕ್ಲ ಸಪೋರ್ಟ್ ಇತ್ತನೆ ಎಂಕ್ಲೆ ಒಂಥರ ಎನರ್ಜಿ ಬರ್ಕೊಂಡು ವಿಡಿಯೋ ಮಲ್ಪೆರೆ ನಿಕ್ಲ ಸಪೋರ್ಟ್ ಮಲ್ತಿನ ಎಂಕ್ಲೆ ಅವು ಎಂಚಿನ ಪನ್ಪುನಿ ಬೂಸ್ಟ್ ಎಂಚಿನ ಎನರ್ಜಿ ನಂಗೆ ಎನರ್ಜಿ ಖುಷಿ ಆಪುಂಡು ಮಸ್ತ್ ನಾನು ಮಲ್ಪುಗ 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 ಅಂಚ ಹಾಯ್ ಎನ್ನ ಮಗಲ ಹಾಯ್ ಪನ್ಪುನೆಟೆ ಉಲ್ಲಾಲ್ ಆಲ್ ಅಲ್ಲ ಸ್ಟಾರ್ಟಿಂಗ್ ಉಲ್ಲು ಹಾಯ್ ಹಾಯ್ ನನ್ನ ಬ್ಲಾಗ್ ನಾನು ಸ್ಟಾರ್ಟ್ ಆಡ ಆತೆ ಅಲ್ಲ ಒಲ್ಲೆ ಅಮ್ಮ ಚಿನಿ ಹಾಯ್ ಈರ್ ದಾದ ಅಂಪುನು ಅಕ್ಲು ಯಾ ಮೂಲು ಯಾನು ಮೂಲು ಪಾತೇರ್ನಾಗ ಅಕ್ಲ ವಾಯ್ಸ್ ಅವಳು ಅಕ್ಕಲ ಪಿರವು ತೋಜಿಪನಾಗ ಒರಿ ಎಲ್ಲ ಮನಿ ಪೂಜೇರು ಬಕ್ಕ ಆ ಇಂಚಿನ ದುಂಬು ಎಂಕಲ್ನ ಅಪ್ಪಲ ಅಂಚನೆ ದುಂಬು ಮಸ್ತ್ ವಿಡಿಯೋ ಮಲ್ತು ಇತ್ತಿ ಮಲ್ಲ ಮಲ್ಲ ಬಕ್ಕ ಕಡೆಗೆ ಬಚ್ಚ ಸುರಾನ್ ಅಂದಪ್ಪ ಅವು ಕರೆಕ್ಟ್ ಮೊಬೈಲ್ ಮುಟ್ಟುನ ಹಾಕು ನಂದು ಈ ವಿಡಿಯೋ ಮಲ್ಪೊಲಿ ಪರ್ಮಿಷನ್ ಪಂಡ ಲೆಟರ್ ಮತ್ತ ಪಾಡೇರುಂಡೆ ಪರ್ಮಿಷನ್ ಕೇಂದ್ರ ತಹಶೀಲ್ದಾರ್ ಡಿ ಸಿ ಪೂರ ಪಂಡ ಪಂಡದ ಬೊಕ್ಕ ಪರ್ಮಿಷನ್ ದೂರಲ್ಲಿರು ಪರ್ಮಿಷನ್ ಆರ್ ಪಾಯರ ಪೋಡ್ತೊಂದುಲ್ಲೇರು ದಾನೆ ಪೋಡಿ ಪೂಜಿ ಪೊಲೀಸ್ ಪೋಯಿರ್ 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 ಪರ್ಮಿಷನ್ ಎಂಕ್ಲೆಗ್ ಇನಿ ಪಿದಣ್ಣನೆ ಇನಿ ಕಾಂಡೆರಿಂಚನೆ ಬರ್ಸಾನೆ ಎಂಕ್ಲು ಬೈಯಾಡನ ಬರ್ಸ ಇಪ್ಪಂದು ನಿನ್ಯ ಇತ್ತೊಂಚೂರು ಎಂಕ್ಲೆಗೋಸ್ಕರ ಬಿಡ್ತೀನಿ ಅಂದ್ ರೋಡ್ ಅಂತ ಶೋಕ್ ಒಂಥರ ವೆದರ್ ಮಾತ್ರ ಶೋಕ್ ಉಂಡು ಖುಷಿ ಆಪುಂಡು ಇಯರೆ ನಂಗೆ ಬೊಕ್ಕೊಂಜಿ ಬರ್ಸಾದ ಪ್ರಾಬ್ಲಮ್ ದಾದ ಬಂಡ ನಮ್ಮನ ಕ್ವಿಡ್ಡ್ ಸಿಂಗಲ್ ವೈಪರ್ ರೋಡೇ ತೋಜ್ಜಿ ಬೊಕ್ಕ ಸಿಂಗಲ್ ವೈಪರ್ ಆ ಕ್ವಿಡ್ದ ಬಿಲ್ಡ್ ಕ್ವಾಲಿಟಿ ಮತ್ತೆ ಎಡ್ಡೆ ಉಂಡು ಆಂಡ ನಂಗೆ ವೈಪರ್ ಸಿಂಗಲ್ ಆಗಬಹುದು ಭಾರಿ ಕಷ್ಟ ಆಪುಂಡು ಅರ್ನ ಗಾಡಿದ ಎಕ್ಸ್ಪ್ಲನೇಷನ್ ಕೊರೊಂದು ಎಂಕ್ಲೆಗ್ ಅವಿತ ಬೊರ್ಚಿ ಎಂಕ್ಲೆಗ್ ಯಾವ ದಾದ ಅನ್ಪುನಿ ಅಕುಲು ಅಲ್ಲ ಆತೆ ಒಂಜೆ ಕೊಡ್ತೇರು ಕುರೆ ಕಟ್ಟುದು ದಾದ ಎನ್ನ ಮಗಲ್ ಜೋರು ಕುಯ್ ಅಂತ ಅಂಡ ನಾಯಿಲು ತುಲ್ಲ ನಾಯಿಲು ಅಲ್ಪ ಜಾತಿ ಇತ್ತ ಲಾಸ್ಟ್ ಉಡುಪಿಗೆ ಒಂಜಿ ಬತ್ತ ಬರ್ನಾಗ ಒಂಜಿ ಚೂರು ಬರ್ಸ ಇಜ್ಜಿ ಅಂದ್ ಅಲ್ಪ ಬರ್ಸ ಬತ್ತಂದು ಬಂಡದ್ದೇ ಬೇರೆ ಚೂರು ಹೆಜ್ಜಿ ತೋಚ್ಪಾವು ಡ್ರೈ ಉಂಡು ರೋಡ್ ಹೌದಲ್ಲ ಬದೋರಿಂಡು ಪಂಡ ಒಂತೇನ ಅಂದ್ ಇಂತ ಧೂಳು ತೋಜುನು ಗಾಡಿ ಒಂದೇ ಧೂಳು ಧೂಳು ಒಂಜಿ ಚೂರು ಬರ್ಸ ಇಜ್ಜಿ ಸಂತೆ ಕಟ್ಟ ಪಾಡೊಂದು ಪೋಯಿ ನನ್ನ ಪೊಕ್ಕಡೆ ಓಡಿ ಓಡಿ ಪೋಪಿನ ಒಡ್ಚಿ ನಮ್ಮ ಕೋಡೆ ಕತ್ತಲೆ ಇವತ್ತು ಮೂಲೆ ಇರ್ತದ ಬರ್ನ ಮತ್ತು ವಿಡಿಯೋ ಅಲ್ಪ ಜಸ್ಟ್ ಅಲ್ಪ ಮಾತ್ರ ಮಲ್ತೇನೆ ಇತ್ತೆ ರಕ್ಷಿತನ ಇಲ್ಲ ಅವನು ಪಸ ಇಲ್ಲ ಆಯ್ತು ಇರುತ್ತೆ ಬೋರ್ಡು ಎಂಕಂತೆ ಪಾತ್ಯಾರ ಪುಜಿ ಏನೇ ಅಂಚದಂತೆ ಪಾತ್ಯಾರನೆ ಟಿಜ್ಜೇನಿ ಓಕೆ ಅಲ್ಲೇ ಬಾಯ್ ಬೇನಾಗೆ ಈ ಪಣ್ಣು ಕೈ ಸಣ್ಣ ಅಲ್ಪ ಆನು ಆನು ಅದು ಅಲ್ಪ ಬಾಯ್ ಬೇನನೆ ಮಾ ಮೂಲ್ ಪೋಂದಿಲ್ಲ ಜೋಕುಲು ಪೂರ ಎದುರು ಪೋತೀರು ಮಲ್ಲ ಸೈನ್ಯನ ವೈದ್ಯನವ ಇಂದೆ ಫುಲ್ ಪ್ಲೇಸ್ ಸೂಪರ್ ಉಂಟು ಫುಲ್ ಕಂಡ ಅದು ನಾವು ಕೊಡೆ ಬತ್ತನ ಈ ಸಾಧ್ಯ ಹತ್ತು ಕೊಡೆ ಬತ್ತ ನಮ್ಮ ಈ ಸಾಧ್ಯ ಹತ್ತು ನಾವು ಅಂಚೆ ಬತ್ತನ ಅಡ್ಡಿ ಅಲ್ಪರಂಡ ಇನ್ನೇ ಒಲು ಮಿತ್ತು ಅವೇ ಅವೇ ಪೂರ ಮಿತ್ತು ಓದ್ತೀರಿ ಒಂದಾಗಲ್ಲ ಪೊಸತ್ತಿಲ್ಲ ಒಂದುಂಡು ಇತ್ತು ಸದ್ಯ ಆಗಲ ಅವಳು ಬಾಡಿಗೆ ಅಲ್ಪ ಬಾಡಿಗೆ ಇಡೋದೇರು ದುಮ್ ಪರತ್ ಇಲ್ಲದಿತ್ತು ಇತ್ತೆ ಪಸ ಇಲ್ಲ ಕಟ್ಟುನಿ ತುಕ ಇಲ್ಲ ತುಕ ಇಂಚೊಂಡು ಬಂಡು ಹಾಂ ಪಣ್ ಪಣ್ ಈ ನಿನ್ನ ಮಾಡೋದು ಇನ್ನೊಂದು ಉಂಟು ಹಾಂ ಒಂದು ಅಲ್ಲ ಒಂದು ಎಂಟ್ರೆನ್ಸಾ ಇಂದು ಡೈನಿಂಗ್ ಹಾಲ್ ಆಪುನು ಅವು ಕಿಚನ್ ಮಿತ್ತು ಸ್ಟೆಪ್ ಬಕಂದು ರೂಮ್ ಬೆಡ್ರೂಮ್ ಅಡ್ಡು ರೂಮ್ ಚೆಕ್ ಚೆಕ್ ನೀರು ಗಾಲ ಬಾಡಿ ಅಲ್ಲ ಅಲ್ಲ ನೇರ್ಲ ಗುಡ್ಡಿ ಮೂಲ್ ಬುಡ್ನ ಅವು ಕೇನದೆ ಅವರ ಬುಡ್ಲ ಪೋ ಚಪ್ಪ ಅಪ್ಪು ಕೆಸರನ್ನು ಹೋಗ ಅಂಚಲೆ ಒಂದು ಟಾಯ್ಲೆಟ್ ಬಾತ್ರೂಮ್ ಮೋಸ್ಟ್ಲಿ ಅಟ್ಯಾಚ್ ಇಂದು ಬೆಡ್ರೂಮ್ ಅಮ್ಮು ಆಯ್ ಮಕ್ಕಳೇ ಆಯ್ ಮಿತ್ತು ಸೇಮ್ ಓಕೆ ಮಿತ್ತು ಬೈ ಮಿತ್ತು ಬೈ ಮಿತ್ತು ಬೈ ಹಾಂ ಪೋಚುಮೆ ಪೋಚುಮೆ ಮಗಲ್ಲ ಇಲ್ಲ ಸುತ್ತಮುತ್ತ ಭಾರಿ ಖುಷಿ ಆಪುಂಡು ಫುಲ್ ಕಾಡ್ಲ ಹಾಕೊಂಡು ಎದುರುಡು ಕಂಡ ಮಾತ ಹಾರ್ಪುಂಡು ಬೈಲು ಅನ್ಪಿರತ್ತ ಅಂಚ ಪಕ್ಕ ಈ ಸೈಡ್ ಅಂಚ ಇಲ್ಲಿ ಫುಲ್ ಕಾಡ್ದಲಕ್ಕ ಸರಿ ಆಗ ರಿಟರ್ನ್ ಪೋಂದಿಲ್ಲ ಇರ್ತದು ಹಾಗಲ್ಲ ಪಿರಾಟ್ ನಮ್ಮಲ್ಲ ಪೊಯ್ ಇದು ಪೊನ್ನಲ್ಗೆ ತಪ್ಪು ಹ್ಞೂ ಪಿತ್ತುಗು ನಿದ್ರೆ ಬರೋದಕ್ಕೆ ಪೂರ ಆಪುಂಡು ಹಾಂ ಉಂದು ಅತ್ತ ಹಾಂ ಪುಂಚಿದ ಬರೋದು ಎರಡು ಜೀರಿಗೆ ಬಾರ್ದು ಹಾಂ ಬೊಕ್ಕ ಒಂದು ಬಂಡಿ ಉಂದದ ಕಡಿರತ್ತವು ಓ ಒಂದು ಕಡಿರದ ಕಡಿದು ಉಂಡು ಅವು ಕಡಿರದ ಅವು ಅತ್ತು. ಅವು ಅವು ಕಡಿರದ ಮೂಲ ತುಯ್ಯತ್ತೆ ಕಡಿದ ಉಳಿಂಜಿ ಉಳ್ಪಜ್ಜಿ ಹ್ಞೂ ಅವು ಆಪುಂಡು ಮಸ್ತ್ ಉಂಡು ನಂಗೆ ಅಂಚ ನಾಡ ಉಂಡ ಹಾಂ ಏತಲ ಉಂಡು ಹಾಂ ಒಂದು ಲವ್ಯ ಆತಾ ಹಾಂ ಅವು ಅವು ಹ್ಞೂ ರಸಿತ ಬೋಡ ಆನಂದ್ ಬೋಡವ ಅವು ಪೊಲಿ ಪೆರ ಪುದಿ ಹ್ಞೂ ದೆಪ್ಪಡ ದೆಪ್ಲಿ ಮಲ್ಪುಗ ಸೌಮ್ಯ ಕೊಡ್ತಾರ ಅವೇ ಆತಂದು ನಮ್ಮ ಪೊನ್ನಲಿಗೆದ ಪೊನ್ನಾಗೆ ತಪ್ಪು ಹ್ಞೂ ನಮ್ಮ ಮಾಮಿ ಮಾತ್ರ ಓಲ್ ದಾದ ತಿಕ್ಕಣ ಆಯ್ತು ಇಪ್ಪೇರು ಆಯ್ತು ಕಷಾಯ ಹಾಪುಂಡು ಒಂದು ಹಾಪುಂಡು ಮಂಡದು ಇಂಚಿನ ಮಲ್ತಂದು ಇಪ್ಪೇರು ಬಾರಿ ಇದ್ದೆ ತಪ್ಪು ಹ್ಞೂ ಇವಾಗ ಬಾರಿ ಒಡ್ಡೆ ಇದ್ರಾಗ ತಪ್ಪು ಅಷ್ಟೇ ಅಂಗ್ಲಿ ಕೊಡ ನಮ್ಮೆಲ್ಲ ಬೈ ಯಾವ ಯಾವ